Tulle fish tulle hittu fish tulle. The fish. Wow, yet fish at maga. The fish. Undu. The mulu nettola tulle. Fish. Oh, aite morante undu. Undu morante. Mulva. Alpa. Hi friends, welcome to vishalkottary vlogs, solo hunter YouTube channel. So ಇನ್ನಿತ್ತೊಂಜಿ ಭಯಂಕರ ವಿಶೇಷವಾದ ಬ್ಲಾಗ್ ಸಡನ್ ಆದ ಇಲ್ಲಡಿ ಏನು ಬೇಲೆ ಮತ್ತು ಐತೆ ಜೋಕುಲು ಡಬ್ಬೆ ಮತ್ತು ಬೊಟ್ಟೊಂದು ಪೂಪುನ ಕೇಳೊಂದಿತ್ತು ಸಾದಿಬ್ಬಿ. ಸೊ ಪಿದೆ ಬತ್ತುನಾಗ ಎಂಕಲ್ನ ಬೈಲ್ದ ಜೋಕುಲು ಮಾತ ನಮ್ಮ ತೋಟದ ನಡುಡುಪ್ಪುನ ಉಜಿರಿ ಕಣಿ ಬಂದ್ಬಿಡ ತೋಡ್ಡು ಮೀನು ಪಾತ್ರ ಒಂಜಿ ಪ್ಲ್ಯಾನ್ ಪಾರ್ದು ಪಾಸ್ ಆವಂದಿತ್ತೇರು. ಸಡನ್ ಅದೊಂದು ಬ್ಲಾಗ್ ಮನ್ಪುಗ ಒಂದೊಂದು ಮೈಂಡಿಗೆ ಬರ್ತದೆ. ಸೊ ಆ ಜೋಕುಲೇನು ಫಾಲೋ ಮಾಡ್ತಾನೆ ಬೈದೆ ಸುಲೆ ಜೋಕುಲು ಮೀನು ಪತ್ತನ ಗೌಜುದು ಜೋಕ್ಲೆಗಳ ಖುಷಿ ಎಂಕಲ್ ಸಬ್ಜೆಕ್ಟ್ ತಿಕ್ಕೊಂಡು ಲಿಯಾನ್ಸ್ ಹಾಯ್ ಪಲ್ಲೆ ಸ್ವಲ್ಪ ಹಾಯ್ ಪಲ್ಲೆ ಇನ್ನು ಸಬ್ಸ್ಕ್ರೈಬರ್ ನಕ್ಲೆ ಹಾಯ್ ಪಲ್ಲೆ ನನ್ನ ಮಗೆ. ಸೊ ಏನು ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಮತ್ತೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಬೆಲ್ ಬಟನ್ ಒತ್ತುದು ನೆಕ್ಸ್ಟ್ ಏನು ಅಪ್ಲೋಡ್ ಮಾಡ್ತಾ ವೀಡಿಯೋದ ನೋಟಿಫಿಕೇಶನ್ ಇಕ್ಲಿಕ್ಕೆ ಬರ್ಪಲೆಕ್ಕ ಸೆಟ್ಟಿಂಗ್ ಬಂತಲ್ಲಿ ಮುಂದೆಲ್ಲ ತುಳುನಾಡದ ತೋಟದ ಪೊರ್ಲು ಸಲ ಜೋಕ್ಲಿನ್ ಮತ್ತೆ ಅನ್ನಿಕ್ಲೆ ಇಂಟ್ರೊಡಕ್ಷನ್ ಕೊರ್ಪೆ ಒಂಜೊಂಜಾದ್ದು ವೀಡಿಯೋ ಲಾಸ್ಟ್ ಮುಟ್ಟ ತುಲೆ ಫುಲ್ ಎಂಟರ್ಟೈನ್ಮೆಂಟ್ ಆದುಪ್ಪುಂಡು ವೀಡಿಯೋ ಏರ್ಲ ಮಿಸ್ ಮಲ್ಪೊಚ್ಚಿ ವೀಡಿಯೋ ಲೈಕ್ ಆಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ದಾಲ ಕಮೆಂಟ್ ಮನ್ಪೆರಿತ್ತಿನ ಪ್ಲೀಸ್ ಕಮೆಂಟ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ. ಥ್ಯಾಂಕ್ ಯು ಸೊ ಮಚ್. ठीक ಮೆಲ್ಲ ಮೆಲ್ಲ ಕಾರ್ ಚಪ್ಪಲಿ ಜಾನೆ ಕುತ್ತಿ ಮತ್ತು ಪುನಃ ಬಲಿಪೋ ಚಂಚ ಫಿಶ್ Podiau dalam dalam. Melepo. Ay, antes de poner a nosotros que mata bastante. ¿Cuánto que me quita? ಇಂಚಿನೆಯಾ ಎಂಕಡಾಲಿ ಗೊತ್ತು ಎಂಚಿನ ವಿಡಿಯೋ ಮಾಡ ದಿಕ್ಕಿದ್ಯಾ ಅಂದಿ ಇತಳನ ಕ್ಯಾಮೆರಾ ಅಡಿ ಹೋಗಿ ಅದು ಲೋಲೆ ಇಲ್ಲ ಕಡಿಮೆ పిరోడు చెప్పి ముట్టడి చెప్పి పిరోడు ఉప్పడైకి
ಏ ವಿದ್ಯಾ ಬತ್ತಿನ ನಾನು ಕಾಡದಲ್ಲಿ ಬತ್ತಿನ ಬತ್ತಿನ ಮಿನಿ ಮೀನ್ ಇತ್ತನ ಐತೆ ಕೈ ಇತ್ತಲ್ಟಬಹುದು ಪತ್ತಲೆ ಮಸ್ತ್ ದೂರದ ಬರೋಚ್ಚಿ ಕಲೆಂಕ ಪಾಡು ಹಣ ಎದುರು ಗಡಿ ಗಡಿ ಚಪ್ಪೊಚ್ಚಿ ಚಿಂತನೆ ಇಡಲ್ಲ ನಮ್ಮಲ್ಪದಿಕ ಚಿಂತನ ಏರ್ಲ ಬರ್ಚ ನಿಕ್ಲಿ ಮೂಲೆ ಬತ್ತಲ ಹಂಚೆ ಫಿಶ್ಗೆ ಉಮಿರ್ ತುಚ್ಚಿನ ಮಗ ಮೆಲ್ಲ ಬೋಲೆ ಮೆಲ್ಲ ಮೀನ್ ಲಾಗಿನ ಪನ್ಲೆ ಅವ ಮೈ ಮುಚ್ಚಲ ಮುಚ್ಚಿಲೆ ಮಸ್ತ್ ಎದುರು ಪೋಚಿ ನೀರು ಕಲೆಂಗ್ ಕಾಪುನ್ ಮಸ್ತ್ ಕೊರ್ತು ಮುಟ್ಟ ಕೈ ತಲೆ ಜಪ್ಪಲೆ ಅವಳು ಎದುರು ಜಪ್ಪೊಚ್ಚಿ ಅಡ್ಡೆ ಪೋಡಿಯ ಮೊಕ್ಕು ಮೊಕ್ಕು ನಾನಾ ಬೈ ಎದಿತ್ತು ಸಾಲ ಇದೆ ಚಿಂತನ ಜಪ್ಪಡ ಉಂಡು ಅಂಕೆ ಆಮೆಗೆ ಬೋಜಪ್ಪ ಆಮೆಗೆ ಕೊಂಚ ಚಪ್ಪಲ್ಲ ಇಡೇ ಕೊರಗೆ ಅದಾವನೆ ಚಪ್ಪಲ್ ಬದಿತೆ ಮಾಡ್ಕೊಡಿ ನಮ್ಮ ಕಂಡಿಯ ಈದಿಲ್ಲ ಈದಿನ ಓ ಪಿಜ್ಜಿನ ಇಂಚು ಬಲೆ ಮಗ ತುಚ್ಚಿನ ಪಿಜ್ಜಿನ ತುಚ್ಚಿದ್ದೀನಿ ನಮ್ಮ ಓಲ್ ಮಗ ಓಲು ತುಕೆ ದಾತು ಚಿನ್ ತುಕೆ ಇಡೆ ತುಲೆ ದಾತು ಚಿನ್ನೀರೆಗೆ ಪಿಜ್ಜಿನೇ ತಟ್ಟೋಡ ಪಲ್ಲೆ ಸಾನಿ ಮೆಲ್ಲವಾ ರಡ್ಡು ಜಲ್ಲ ಈಲ ಮೆಲ್ಲ ಆಯಲ ಮೆಲ್ಲ ಕುತ್ತಿ ಮಾತಪ್ಪುಂಡು ತೋಟೋಡು ಪಿಜ್ಜಿನ ಮಾತ ತುಚ್ಚುಂಡು ಮೆಲ್ಲ ಅದಂಡು ಮೆಲ್ಲ ಮೆಲ್ಲ ಬೂರರು ಉಂತ್ಲೆಮ್ಮ ಉಂತ್ಲೆ ಪಪ್ಪ ತಟ್ಟೆ ಗಾಯನೆ ಓನು ಗಾಯನ ಒಂದು ಏರಣ್ಣಿ ಒಂದು ಆಣ್ಣಿ ದವನನ್ನ ತೋಟಕ್ಕೆ ಬೂರವ್ರ ಮಗ ಹಂಚ್ಬೋಲಿ ಪಿಜಿನ್ ತುಚ್ಚಿಲೆ ಮೆಲ್ಲ ಎಟ್ಟಿ ತಿಕ್ಕಣ ಮುರಾಣಿ ದಟ್ಟಿ ಮಲ್ಲ ಎತ್ತನದ ಲಾಸ್ಟ್ ಟೈಮ್ ಅರ ತಿಕ್ಕಿದಿನ
ಇತ್ತ ತೋಟು ನೀರು ಮಸ್ತ್ ಫೋರ್ಸ್ ಉಂಡು ಎನ್ನ ಸಾಧಾರಣ ತಿಗಲ ಮಟ್ಟ ಬರ್ಪು ನಾತು ನೀರುಂಟು ಹತ್ತದಾರ ಇತ್ತ ತೋಡುಕೊಂಡ ಬೋಲ್ಲೋಡು ಹೋಗು ಮೆಲ್ಲ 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 ಬಿಡು ಬಿಡು ಹಾಂ ಹೋ ತಿಕ್ಕಣ ಮೀನೆ ಬಲಿ ಮೆಲ್ಲ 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 ಪೈ ಮೆಲ್ಲ ಮೆಲ್ಲ ಒಂದು ಮಾತು ಎಂಕಲ್ನ ಮಾಸ್ಟರ್ನ ಕುಲಿ ಮಂಜರ್ದ ಜಸಲ್ದ ಮೀನು ಬರ್ತನ ಇವಾಗ ಗಡ್ಡ ಇಂಟ್ರೆಸ್ಟ್ ಉಂಟು ಉಂಟ್ಲೆ ಮಗ ತೋಡು ತೋಡು ಉಂಟ್ಲೆ ದೀತೇರಿಯಾ ಹೊಟ್ಟೆ ಅಂತಿದ್ವಿ ಮೀನುಂಡ ಮೀನುಂಡು చెప్పొచ్చు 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 అంచు ఉంతలే తోడుండు ఉంటు గాయనే సబూర్ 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 గాయనే ఉంటు గాయనే గాయన ఉంటు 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 గాయనే తీనా నీర్ తీనా నీర్ తీనా जन नहीं करने लगे बस बस उंटू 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 बघा ए अर्जंट म्हणता बरा आईने पाडून दे पुढे पाडून देतो वाडू म्हणलं देतो वाडू पाड द्यायला ना उदू मारे बरा इन देप्या देते मी बाउल बाउल आई बेच्चडुले आई आई बोच्ची मार आई आई नी कईतोले मीनु पोडानु राणी जाई मुस्लिनी करले रानी बात काही वेळ नाही आई उप्पा दे आई खाली बरं बरं वर सीधा बाला घ्या आणि अंद मीन बाली आता वर तू का वर आहे ना काही नेक्स्ट डे चिंता नाही तुझा इथे काय ना तुझा ಒಂಜಿ ದೆರ್ಪ್ಲಾ ದೆರ್ಪ್ಲಾ ಒಂಜಿತ್ತನ್ ಮಾರ ಮುಲ್ತು ಪಾಸೈ ಮುಲ್ತು ಪಾಸೈ ನಿನ್ನ ಪೋತು ನಿನ್ನ ಇತಿ ಪೋತುಂಡಿ ನಿಗಲ್ ಕೈಟ್ ಬಂತು ಮೂಲೆ ಮೂಲೆ ದಿಕ ಮೂಲೆ ದಿಕ ಮೂಲೆ ದಿಕ ఆయన ఆత దూర పోచ్చి అయితే ముదేళ్ళే బందు పాడలే కుంటు పాడలే
ಓಡ ಅವ್ರು ಆಕಾಡ್ದಲ್ಲ ಬಲಿಪಣ ಮಾರ ಬ್ರಾಹ್ಮಣ ಕೀರ್ತಲ್ಲ ಜಪ್ಪಜ್ಜಿ ಜಪ್ಪ ಜಪ್ಪಜ್ಜಿಯ ಒಂಜಿ ಮೀನಿದ್ರೆ ಎಂಗ್ಲೆ ತೋಜನೆ ಮಾರೆ ಮಿತ್ತಿದರ್ತಾರೆ ತೋಜಿ ಆ ನೈಕ್ ಬಣ್ಣ ಜಪ್ಪಜ್ಜಿ ಮೀನು ಯಾವ ಯಾವ ಅಣ್ಣ ಉಮಿಲಿ ಜಾಸ್ತಿ ಯಾವ್ದುಂಟು ಕೀರ್ತಲ್ಲ ಬಲಗೆ ಅಂತ ನೀರು ಅವಳು ಕೈತಿದ್ದೇವೆ ಬರಲಿ ಅದಲ್ಲ ಪಚ್ಚಿ ಮುಚ್ಚಿಲ್ಲ ಅದಲ್ಲ ಪಚ್ಚಿ ಉಂಡ ಉಂಡ ತುಳ ಉಂಡ ವಾಸ್ತ ಉಂಡ ತುಳಗೆ ಚಿಂತನ್ गायन ಇನ್ನು ಪುದರ್ದಾದೆ ಬಾಬಾ सानवी कीर्तन ಸೊ ಒಂದು ಎಂಕಲ್ನ ಜವಣರು ಮೀನು ಪತ್ತೆರೆ ಬೈದೆ ನೀನಿತ್ತ ಸೊ 10 ದಿನ ಮೀನು ತುಲೆ ಅಂತ ತರು ಬರ್ತದೇರು ಜೂಕುಲು ಎಲ್ಲೆಲ್ಲೇ ತರು ಏತನ್ಮ ಒಂಜಿ 2 3 4 5 ಆಜಿ 7 8 9 10 11 ಎಲ್ಲೆಲ್ಲ ಮೀನು ಲೈನ್ ಪತ್ತದೇರು ಓಡಿ ಓಡಿ ಅಲ್ಲ ಆಯ್ತು ಒಂದು ಅಂತಿದ್ದೀನಿ ಐ ಬಿಡ್ತೇವೆ ಹಂಗೇನಾ ಸೊ ಗೈಸ್ ಇನ್ನಿತ್ತ ವಿಡಿಯೋ ಇಡೆಗೆ ಮುಗಿತಂದಲ್ಲ ಜೋಕುಲು ಕೆಲವು ಮೀನು ಬರ್ತದೇರು ಜೋಕ್ಲೆಗಳು ಒಂದು ಖುಷಿ ಅನ್ನ ಎಂಗ್ಲೆಗೆ ಒಂದು ಸಬ್ಜೆಕ್ಟ್ ದಿಕ್ಕಲು ಒಂದು ವಿಡಿಯೋ ಮಲ್ತಾರೆ ಇಂಚೆ ನನ್ನೆಲ್ಲ ಎಡ್ಡೆಡ್ಡೆ ವೀಡಿಯೋಸ್ ಎಂಕುಲಿಕ್ಲಿ ಕೊರೊಂದುಪ್ಪು ಆಯ್ನ ಸಪೋರ್ಟ್ ಮಾಡ್ತಂದುಪ್ಲಿ ಥ್ಯಾಂಕ್ ಯು ಸೊ ಮಚ್